ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಫ್ಯಾನ್ ಆಫ್ ಮಲ್ತೀನಿ. ಸೊ ಇನ್ನು ಶನಿವಾರ ಲಾಡ್ ಆಫ್ ಕನ್ಫ್ಯೂಷನ್ಸ್ ಇತ್ತಂಡು ಈತ ದಿನ ಬೊಕ್ಕ ಅಂಚನೆ ಕೊಂಚ ಎಲ್ಲೋ ಬ್ರೇಕ್ ಬೋರ್ಡ್ ಇತ್ತಂಡು ಈ ವ್ಲಾಗಿಂಗ್ ಗೀಗಿಂಗ್ ಹಿಡಿದು ಪೂರ ಒಂಜಿ ಎಲ್ಲೋ ಬ್ರೇಕ್ ಬೋರ್ಡ್ ಇತ್ತಂಡು. ಸೊ ಆ ಬ್ರೇಕ್ ದೆ ತೊಂಡೆ ಕಂಪ್ಲೀಟ್ಲಿ ಮೊಬೈಲ್ಗ್ಲ ಏನ ಈ ವೀಡಿಯೋಸ್ಗ್ಲ ಕಂಪ್ಲೀಟ್ ರೆಸ್ಟ್ ಬೋರ್ಡ್ ಇತ್ತಂಡು ಬೊಕ್ಕ ಲಾಡ್ ಆಫ್ ಕನ್ಫ್ಯೂಷನ್ಸ್ ಪಂಡಿದೆ. ಆ ಕನ್ಫ್ಯೂಷನ್ಸ್ ಹಿಡಿದು ಯಾಂದಲ್ಲ ನನ್ನೆಲ್ಲ ಪಿದಾಯ್ ಬೈದಿಚ್ಚಿ ಬಟ್ ಆಂಡಲ ಇನ್ನು ಶನಿವಾರ ವೀಡಿಯೋ ಸ್ಟಾರ್ಟ್ ಮಾಡ್ತದೆ. ಆ್ಯಂಡ್ ಯು ನೋ ವಾಟ್ ಸ್ಯಾಟರ್ಡೇ ಇಸ್ ಮೈ ಲಕ್ಕಿ ಡೇ. ಬಟ್ ವೀಡಿಯೋ ಲಕ್ಕಿ ಡೇ ಆಯ್ತು, ವ್ಲಾಗ್ಸ್ ವಿಷಯ ಪೂರ ಲಕ್ಕಿ ಡೇ ಆಯ್ತು. ಬಟ್ ಎನಿವೇಸ್ ಇನ್ನಿತ ವಿಡಿಯೋನ ಶುರು ಮಾಡ್ತದೆ. ಆ್ಯಂಡ್ ಕಿಚನ್ ಆ್ಯಕ್ಚುಲಿ ಕ್ಲೀನಿಂಗ್ ಮಲ್ತೊಂದಿತ್ತೆ. ಕ್ಲೀನಿಂಗ್ ಮಲ್ಪನಾಗ ಫೈನಲಿ ಸ್ಟವ್ ಕ್ಲೀನ್ ಮಲ್ಪರೆಗೆ ಪುನಗೆ ಇಂದಾದ ಫೀಲ್ ಆಡಿಪಂಡು ಸಡನ್ ಅದು ಓಕೆ ಲೆಟ್ ಮಿ ಸ್ಟಾರ್ಟ್ ಅಗೇನ್ ಅಂತ ಫೀಲ್ ಆಡು ಅಂಚತ್ತು ಸ್ಟಾಪ್ ಮಲ್ಪೆಂದತ್ತು. ಬಟ್ ಒಂಜಿ ಬ್ರೇಕ್ ಆಯ್ ಬುಕ್ಕದ ಓಕೆ ನಾವು ಲೆಟ್ಸ್ ರೀಸ್ಟಾರ್ಟ್ ಅಂತ ಫೀಲ್ ಆಡು ಅಂಚ ಇನಿ ಶನಿವಾರ ಕಾಂಡೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೆ. ಸ್ಟವ್ ಕ್ಲೀನ್ ಮಲ್ಪನಾಗ ಕೊಂಚ ಜ್ಞಾನೋದಯ ಇನಿ ಸ್ಟಾರ್ಟ್ ಮಲ್ಪುಗ ಅಂತ ಈಜಿನ ಕೋಡೆ ಮುಖ ಮಂಡೇದೇ ಸ್ಟಾರ್ಟ್ ಮಲ್ಪುಗ ಅಂದೆ ನೇಪಕ ದಾದನ ಇನಿ ಶನಿವಾರನೇ ಅಂಚನೈತೆ ಮನಸ್ಸು ಪನ್ಪುನ ಸ್ಥಿರವಾದ ಉಪ್ಪುಜಿ ಅಂಚಿ ಇಂಚಿ ಮೇಲೆ ಮಿತ್ತು ತಿರ್ತು ಹೋಲ್ಲೆ ಉಪ್ಪುಡು. ಸೊ ಬ್ರೇಕ್ ಆಣೆನ್ನ ಲಾಟ್ ಆಫ್ ಕನ್ಫ್ಯೂಷನ್ಸ್ ಮಧ್ಯಲ ನನ್ನೆಲ್ಲ ಮನಸ್ಸುಡು ಕನ್ಫ್ಯೂಷನ್ ಉಂಡು. ಆ ಕನ್ಫ್ಯೂಷನ್ ಪತೊಂದೇ ಯಾನು ಇನಿತ ವಿಡಿಯೋನು ಶುರು ಮಾಡ್ತದೆ. ಯಾನು ಕೆಲವೊಂಜಿ ವಿಡಿಯೋ ಆ್ಯಕ್ಚುಲಿ ಸ್ಟಾರ್ಟ್ ಮಲ್ತೆ ಬೊಕ್ಕ ಕಂಟಿನ್ಯೂ ಮಲ್ಪರೆ ಆಯ್ಜಿ ಎಂಕ್ ಹೌದಲ್ಲ ಯಾನಿತ್ತೆ ಇನಿತ ವಿಡಿಯೋ ಪಾಡೋಲ್ಲ ಇಜ್ಜಿ ಐ ಡಿಲೀಟೆಡ್ ಇಟ್. ಹೊಸ ವಿಡಿಯೋನೇ ಸ್ಟಾರ್ಟ್ ಮಲ್ತೊಂದುಲ್ಲೈತೆ ದಾಯ್ ಪೊಕ್ಕಡೆ ಪರಾತ್ ಪಾಡುನು ನಾನು ಕೆಲವರು ಯಾನು ಏತೋ ವಿಡಿಯೋ ಕೆಲವರ ಸ್ಟಾರ್ಟ್ ಮಲ್ತದ್ದು ಕಂಟಿನ್ಯೂ ಮಲ್ಪಂದೆ ಅವೇನು ಯಾನು ಬ್ಲಾಗ್ಸ್ ಪಣ ಅಪ್ಲೋಡ್ ಮಲ್ತಿನೇ ಇಜ್ಜಿ ಗೊತ್ತುಂಡೆ ಅಪ್ಲೋಡೇ ಮಲ್ತಿದ್ದೆ ಅಂಚನೆ ಡಿಲಿಟ್ ಪಣ ಕೆಲವು ವಿಡಿಯೋ ಜೋಶ್ ಉಪ್ಪುಜಿ ಎಂಕೇದಾದನೋ ಒಂಚಿತರ ಒಂದಿಟ್ಟು ನಾನು ಏತು ಬೋರಿಂಗ್ ಅದು ಪಾತಿರ್ದೈತೆ ವೈ ಶುಡ್ ಐ ಅಪ್ಲೋಡ್ ಅಂಚ ಪೂರ ಫೀಲ್ ಅದು ಎತ್ತೋ ವಿಡಿಯೋಸ್ ಆ್ಯಂಡ್ ಡಿಲೀಟ್ ಮಲ್ತದೆ ಅಂಚ ಒಟ್ರಾಶಿ ಪಾಡ್ರೆ ಇಷ್ಟ ಎಂಕ್. ಸೊ ಇತ್ತೆ ನಾನು ಸ್ಟವ್ ಕ್ಲೀನ್ ಮಂತದ್ದು ಸಿಂಕ್ ಕ್ಲೀನ್ ಮಂತದ್ದು ಬೊಕ್ಕ ಪೂರ ಶಿಫ್ಟ್ ಆರೆ ಉಂಡು ಹಾಲಿಗೆ ಡೈನಿಂಗ್ ಹಾಲಿಗೆ 1 2 3 ರೂಮ್ಸ್ಗೆ ಅಂಚ ಪೂರ ನಿಕಲೆ ಗೊತ್ತಿನತ್ತೆ ಏನ ಕ್ಲೀನಿಂಗ್ ಪ್ರೊಸೆಸ್ ಪೂರ ಎಂಚ ಪೂರ ನಡತೊಂದುಪ್ಪುನು ಒಂದು ಬೊಕ್ಕ ಆತೆ ವಿಡಿಯೋ ತಗೊಂಡಿಪ್ಲೆ ಖುಷಿನ ಆ್ಯಕ್ಚುಲಿ 1 ವೀಕ್ ಹಿಡ್ದಿಚ್ಚಿ ಖುಷಿನ ಪೂರ ಕ್ಯೂಟ್ ಆಯ್ನ ಪೂರ ಇತ್ತು ಬಟ್ ಓಲ ವಿಡಿಯೋ ಕ್ಯಾಪ್ಚರ್ ಮಾಡ್ತಿಚ್ಚಿ ದಾಯ್ಪಂಡ ರೆಸ್ಟ್ ಪನಿ ಮೊಕ್ಕ ಕಂಪ್ಲೀಟ್ಲಿ ರೆಸ್ಟ್. ಆ ಮೊಬೈಲ್ ಏನು ಆ್ಯಕ್ಚುಲಿ ಏನು ಯೂಟ್ಯೂಬ್ ಒಂಜಿ ಇಜ್ಜಿಂಡ ಏನ ಮೊಬೈಲ್ ಕೆಲಸನೇ ಇಜ್ಜಿ ದಿಸ್ ನಥಿಂಗ್ ದಾಲ ಓಕೆ ಇಜ್ಜಿ ಅನ್ನದಲ್ಲ ಪಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುನ ಹಿಡ್ದುಂಬು ಮಸ್ತ್ ಬೋರಿಂಗ್ ಎಂಕಿ ಫೇಸ್ಬುಕ್ ವಾಟ್ಸಪ್ ಪೂರ ತುವರೆ ಮಸ್ತ್ ಬೋರ್ ನಿಕ್ಕು ನಂಬರ್ ಏಜ ಗೊತ್ತುಜಿ ನಮ್ಮಡ ನಮ್ಲೆ ನಂಬರ್ ಏಜಿನ ಪೊರ್ಚಿ ಫೇಸ್ಬುಕ್ ವಾಟ್ಸಪ್ ತೂವೊಂದಿತ್ತೆ ಬಟ್ ವೆರಿ ಲಿಮಿಟೆಡ್ ಏತು ಬೋಡ ಆತೆ ಟಿವಿ ಜಾಸ್ತಿ ತೂವೊಂದಿತ್ತೆ. ಬಟ್ ಯೂಟ್ಯೂಬ್ ಒಂಜಿ ಇತ್ತುನ ಏನ ಮೊಬೈಲ್ ಇಡೀ ದಿನ ಏನ ಕಾನ್ಸಂಟ್ರೇಷನ್ ಮೊಬೈಲ್ಡೆ ಇಪ್ಪುಂಡು. ಸೊ ಈ ಒಂತೆ ದಿನಟ್ಟು ದಾದ ಆಂಡುಕೊಂಡ ಏನ ಮೊಬೈಲಿಗೆ ಜಾಸ್ತಿ ಕೆಲಸನೇ ಇಜ್ಜಿ ಬ್ಯಾಟ್ರಿಲ ಬೇಗ ಲೋ ಹೊಂದಿತ್ತಜಿ ಈಜಿಂದ ವಿಡಿಯೋ ಮಲ್ಪುನೆಟ್ಟು ಎಡಿಟಿಂಗ್ ಮಲ್ಪುನೆಟ್ಟು ಪೂರ ಬ್ಯಾಟ್ರಿ ಪೂರ ಬೇಗ ಸೈಪುಂಡು ಇತ್ತೆ ದಾಲ ಇಜ್ಜತೆ ಬ್ಯಾಟ್ರಿ ಪೂರ ಬೇಗ ಒಂಜಿ ಇನಿ ಕಾರ್ಡ್ ಚಾರ್ಜ್ ಮತ್ತಿನ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಮುಟ ನೆಸೆಸರಿನೇ ಇಜ್ಜಿ ನೆಕ್ಸ್ಟ್ ಡೇ ಮಧ್ಯಾಹ್ನ ಮುಟ್ಟಲ್ಲ ನೆಸೆಸರಿ ಇಜ್ಜಿ ಆತಲ್ಲ ಕೆಲಸ ಇಜ್ಜಿ ಮೊಬೈಲ್ ಏನೊಂದು ಏನೊಂದುಪ್ಪು ಓ ಮೈ ಗಾಡ್ ಇಂಕೇತು ಬ್ಯೂಟಿಫುಲ್ ಆಯ್ನೋ ರೆಸ್ಟ್ ಅತ್ತ ಏನಂತೆ ಆರಾಮದಿಲ್ಲ ಅಂದು ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಆನಾಗ ಈಗ ಬಾಯ್ ದಿತ್ತನ ಪಂತು ಪಿರ ಶುರು ಮಲ್ತೊಳ್ಮೋಲ್ನ ವಿಡಿಯೋ ಸ್ಟಾರ್ಟ್ ಮಲ್ಪರೆ ಅಂದೆ. ಸೊ ಅಂಚ ವಿಡಿಯೋ ತಗೊಂಡು ಪ್ಲೇ ಅನ್ ರಪ ಕ್ಲೀನ್ ಮನ್ಫೆ ಖುಷಿನ ದಾದಾಂಡಲ ಕ್ಯೂಟ್ ಆಯ್ನ ದಾದಾಂಡಲ ತಿಕ್ಕನ ಅವೇನು ಕ್ಯಾಪ್ಚರ್ ಮಲ್ತದ ಇನ್ನಿತ ವಿಡಿಯೋ ಶೇರ್ ಮನ್ಫೆ. ಬಟ್ ಅದರ್ವೈಸ್ ದಿಸ್ 1 week she was so cute ಮಸ್ತು ಕ್ಯೂಟ್ ಆಯ್ನ ಎಕ್ಸ್ಪ್ರೆಷನ್ಸ್ ಕ್ಯೂಟ್ ಆಯ್ನ ಮೂಮೆಂಟ್ಸ್ ಆ್ಯಕ್ಚುಲಿ ಇತ್ತದ ಬಟ್ ಪೂರ ಏನ ಮೆಮೊರಿ ಸ್ಟೋರ್ ಆತನ ಫುಲ್ ಸ್ಟೋರ್ ಆತಿಚ್ಚಿ. ಯಾನೈತೆ ಅಪ್ಸೆಟ್ ಆದುಪ್ಪಡು ಅಥವಾ ಡಿಮೋಟಿವೇಟ್ ಆದುಪ್ಪಡು ಈ ವ್ಯಕ್ತಿ ಡೈರೆಕ್ಟ್ ಆದತ್ತುಂಡಲ್ಲ ಇಂಡೈರೆಕ್ಟ್ ಆದೆ ನಾನು ಮೋಟಿವೇಟ್ ಮಲ್ತೊಂದೆ ಅಪ್ಫೇರ್ ಅವು ಏರ್ ಗೊತ್ತುಂಡೆ ಇಟ್ಸ್ ವೀಕ್ಷಿತಾ ದೀಪಕ್ ಗೌಡ ಮೇರ್ನ ಮಲ್ಲೋ ಫ್ಯಾನ್ ಯಾನು ಮೇರ್ನ ವೀಡಿಯೋಸ್ನು ಮಿಸ್ ಮಲ್ಪಂದೆ ಇನ್ನೇ ಮುಟ್ಟಲ್ಲ ಒಂಜಿ ವೀಡಿಯೋಲ ಮಿಸ್ ಮಲ್ತಿದ್ದಜಿ ಗೊತ್ತುಂಡೆ ಏರ್ ಮಾತಾ ಮೇರ್ನ ವೀಡಿಯೋಸ್ನು ಮಿಸ್ ಮಲ್ಪಂದೆ ತೂಪರು ಪನ್ಲೆಗೆ ತೂಕ ಕಮೆಂಟ್ ಸೆಕ್ಷನ್ ಆ್ಯಂಡ್ ಇತ್ತೆ ಹೆಂಗೆ ಗೊತ್ತುಂಡು ಕಮೆಂಟ್ ಸೆಕ್ಷನ್ ಇನಿ ಮಾತ್ರ ಡೆಫಿನೆಟ್ಲಿ ಒಂಜಿ ಜಾಸ್ತಿ ಕಮೆಂಟ್ಸ್ ಬರುದು ಆಯ್ಪಣ್ಣ ಯಾನ್ಲ ತುಪ್ಪೆ ವೀಕ್ಷಿತನ ವೀಡಿಯೋಸ್ ಅನ್ ಬರು ತೂಕ ಏತ್ ಕಮೆಂಟ್ಸ್ ಬರ್ಪು ಒಂದು ಐಟೇನಲ್ಲ ಸೇರ್ಪಾಲೆ ಯಾನ ಮಲ್ಲ ಫ್ಯಾನ್ಸ್ ಇಸ್ ದ ಟ್ರೂ ಇನ್ಸ್ಪಿರೇಷನ್ ಬೊಕ ಯಾನು ಏಪ ಡಿಮೋಟಿವೇಟ್ ಆದುಪ್ಪೆತು ಲ್ಯಾಪಾಗ ಯೂಟ್ಯೂಬ್ ಓಪನ್ ಮಲ್ತಿ ಕೂಡಲೇ ಹೋಮ್ ಪೇಜ್ ಅರ್ಧ ವಿಡಿಯೋ ಪಾಪ್ ಆಪುಂಡು ಅವೆಂತು ಈ ಕೂಡಲೇ ಫುಲ್ ಮೋಟಿವೇಶನ್ ಎಂಕ್ ಓಕೆ ಲೆಟ್ ಮಿ ಸ್ಟಾರ್ಟ್ ಡೂಯಿಂಗ್ ವ್ಲಾಗ್ಸ್ ಅಂದು ಫೀಲ್ ಆಪುಂಡು ಎನ್ನ ಲೈಫ್ ದ ಬಿಗ್ಗೆಸ್ಟ್ ಡ್ರೀಮ್ ದಾದ ನಿಕುಲ್ ಕೇಂಡ ಯಾನ್ ಒರಾಂಡಲ ಪೋದು ವೀಕ್ಷಿತನು ಮೀಟ್ ಆವಡು ವೀಕ್ಷಿತನ್ಲ ಮೀಟ್ ಆವಡು ಅವ್ರ ನಮ್ಮಲ್ಲ ಮೀಟ್ ಆವಡು ದಾಯಪಂಡ ಆ ನಮ್ಮನ್ ತೂಯಿ ಕೂಡಲೇ ಎಂಕ್ ಎನ್ನ ಅಮ್ಮ ನೆನಪ ಬೇರು ಸೊ ರಡ್ಡೆ ಜನಲ್ಲ ಮೀಟ್ ಆವಡು ಒಂದು ಡ್ರೀಮ್ ಎನ್ನ ಫುಲ್ಫಿಲ್ ಆಪುಂಡ ಇಜ್ಜ ಅನ್ ಗೊತ್ತುಜಿ ಬಟ್ ಯಾನಂತೂ ಟ್ರೈ ಮಲ್ಪುವೆ ಆರು ಊರಿಗೆ ಬರ್ಪೇರು ಊರ್ದಾರೆ ಉಡುಪಿದಾರೆ ಬಟ್ ಆರು ಏಪ ಬರ್ಪೇರು ಏಪ ಪೋಪೇರು ಅಂತ ಗೊತ್ತಾಪು ಜೊತೆ ಎಂಕೊಳ್ ಟಚ್ ಇತ್ತಂಡ ಅಂಡ ಏಪ ಅಂಡಲ್ಲ ಮೆಸೇಜ್ ಕಾಲ್ ಅಂತದ್ದು ಪ್ಲೀಸ್ ಲೆಟ್ಸ್ ಮೀಟ್ ಅಂತ ಪನೋಲಿ ತೂಕ ಮೀಟ್ ಮಲ್ತುಂಡ ನಿಕಲ್ ನೋಟು ಡೆಫಿನೆಟ್ಲಿ ಅನ್ ಶೇರ್ ಮಲ್ಪೆ ನಿಕುಲ್ ಉಪ್ಪು ಬರತ್ತೆ ನೊಟ್ಟಿಗೆ
ಆ್ಯಂಡ್ ಫೈನಲಿ ಕ್ಲೀನ್ ಆ್ಯಂಡ್ ಬ್ಯೂಟಿಫುಲ್ ಆಯ್ನ ಕಿಚನ್ ಏಪಲ ಕ್ಲೀನ್ ಆಯ್ನ ಕಿಚನ್ ತೂವರೆ ಮನಸ್ಸು ಕೊಂಚ ತರ ಖುಷಿ ಆಪುಂಡು ಸ್ಟ್ರೆಸ್ ರಿಲೀಫ್ ಉಂದು ಕಿಚನ್ ಕ್ಲೀನ್ ಮಂತು ತೂಲೆಗೆ ಏತೆ ಸ್ಟ್ರೆಸ್ ಇತ್ತುಂಡಲ ಮನಸ್ಸು ಒಂಜಿ ತರ ರಿಲ್ಯಾಕ್ಸ್ ಆಪುಂಡು ಸದ್ಯಗೆ ಇತ್ತೆ ಕಿಚನ್ ಹಿಡ್ದು ಒಂಜಿ ಎಕ್ಸಿಟ್ ಆಕ ಸಾಕಾಂಡು ಬೊಕ ಬರ್ಪೆ ಸೀಸನ್ ಬಾಯ್ ಹಾಲ್ ಸದ್ಯಗೂ ಈ ಪರಿಸ್ಥಿತಿ ಉಂಡು ಬಟ್ ಇತ್ತೆ ಅನ್ ಪಿದಾಯ್ ಪೋಂದುಲ್ಲೆ ದಾಯ್ ಗೊತ್ತುನೆ ಖುಷಿ ನೊಂಜಿ ಬುಡ್ಕಾವೆ ಲೆಟ್ ಸಿ ಹೌ ಡಶ್ ಅಯ್ಯಪ್ಪ ಹೌ ಡಸ್ ಶಿ ರಿಯಾಕ್ಟ್ ಪುಯ್ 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 ಬೇಗ ಪುಯ್ ಖುಷಿನ್ ಬುಡ್ಕ ಖುಷಿ ಹಾಯ್ ಡಾರ್ಲಿಂಗ್ ವೈ ಡಾರ್ಲಿಂಗ್ ದೊಂಬುಗು ಸ್ಕ್ರೀನೇ ತೋಜೊಂದು ಜೀರ್ ತೋಜೊಂದುಳ್ಳರತ ಪೋಯೆ ಎಂಕಲ್ನ ಬಾರಿ ಮಲ್ಲ ಗುಡ್ ಗರ್ಲ್ ಉಂದು ಕ್ಯೂಟಿ ಪಾಯ್ ಒಂದು ಎಂಕಲ್ಲ ಕ್ಯೂಟಿ ಪಾಯ್ ಜಿತ್ತಿನಿಯಾ ನಂದು ಇದು ಟೀ ಶರ್ಟ್ ಬಲ ಪುಯ್ ಪುಯ್ ಬಲ ಪುಯ್ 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 ಬೇಗ ಬಲ ಕಾಮ್ ಬಾಬು ಓಯ್ ನಿತ್ರೆಡುಂಡವು ಅಲ್ಲೇ ದೊಂಬುಗ್ ಶಕ್ತಿನಿ ನೆಕ್ಸ್ಟ್ ವ್ಲಾಗಡ್ ದಾದನ ಒಂಜಿ ಎಲ್ಲಿಯ ಚೇಂಜ್ ಉಂಡಾವೆ ಅವು ಚೇಂಜ್ ದಾದ ಉಪ್ಪು ಒಂದು ನಿಕುಲ್ ಗೆಸ್ ಮಲ್ತಾಡ ಕಮೆಂಟ್ ಮಲ್ಪುಲೆ ಅಂಚನೆ ನೆಕ್ಸ್ಟ್ ವ್ಲಾಗ್ ವೆಯ್ಟ್ಲ ಮಲ್ತೊಂದುಪುಲೆ ಬಟ್ ಆ್ಯಕ್ಚುಲಿ ದಾದ ಪಂಡ ಅವು ಚೇಂಜ್ ಉಂಡಾ ಇಜ್ಜಾಂದು ನಾನೆಲ್ಲ ಶೋರ್ ಇಚ್ಚಿ ಬಟ್ ಮೇ ಬಿ ಅವು ಚೇಂಜ್ ಉಂಡು ನಿಕುಲ್ ಗೆಸ್ ಮಲ್ತೊಂದುಪ್ಪುಲೆ ಬೊಕ ಯಾನ್ ನಿಕಲಿಗಿತ್ತಿ ದಾದ ಅವನು ಪಂಡ ಯಾನ್ ಏಪಲ ಪನ್ಪೇತೆ ಯಾನ್ ಕೆಲವೊಂಜಿ ಜಾಗಲೇನು ಡೈಲಿ ಇಂಚ ಒಚ್ಚದ್ ಬಿಡ್ಪೆ ಐಟುಂದುಲ ಒಂಜಿ ಜಾಗ ಇಂಚನೆ ಬಾಯ್ ಪಂದಿತ್ತೆ ಪಿದ ಒಂಜಿ ಫಿಶ್ ಟ್ಯಾಂಕ್ ಉಂಡಾವೆ ನಾನು ಕ್ಲೀನ್ ಮನ್ಪೆ ಪಂಡ ಇಂಚನೆ ಹೊರ ಅವ್ಲು ರೋಡ್ ಸೈಡ್ ಉಪ್ಪುಂಡು ಫುಲ್ ಧೂಳ್ ಕುಲ್ದುಪ್ಪುಂಡು ಐಕ ಅಂಚಾದು ಯಾನವೇನು ಹೊರೆಸೊಂದುಲ್ಲೆ ಈ ಟೈಮ್ ಉಡು ಖುಷಿನ್ ಬುರ್ದುಪ್ಪೆ ಅವಾರ ಮತ್ ಸಿಟ್ ಔಟ್ ಉಡ್ ಬತ್ತದು ತಂಪಂದು ಚೆತ್ತು ಹೋಂದುಪ್ಪುಡು ಶಿ ಸ್ಲೀಪಿಂಗ್ ಆ್ಯಂಡ್ ಏನ ಕ್ಲೀನಿಂಗ್ ಆಣಿಯಾನಿತ್ತೆ ಉಲಾಯ್ ಪೋಂದುಲ್ಲೆ ಸೊ ಇನ್ನಿತ ವಿಡಿಯೋಲ್ಲ ಯಾನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬೈ ಟೇಕ್ ಕೇರ್